ನಮಸ್ಕಾರ. ಎಂಚಲ್ಲರು ಮಾತಿರಲ್ಲ ಸೌಖ್ಯನಾ? ವಿಶೇಷ ಇದು ದಾದ ಸ್ಪೆಷಲ್ ದಾದ ದೂರ ಬೆಡ್ ಫಾಸ್ಟ್ ಓ ಬೆಡ್ ಫಾಸ್ಟ್ ಮೇಡಮ್ ದೂರ ಚಳಿ ಅಂದ್ರೆ ಏತುಂಡು ಗಿನಿ 17 ಉಂಡು ಅದು ಚಳಿ ಮಲ್ಲ ಚಳಿ ಎತ್ತು ಮಾರ 16 ಇತ್ತು 16 ಉಂಡು ಅಂಚೆ 14 ಡಿಗ್ರಿ ಚಳಿ ತೊಟ್ಟು ಒಂಜಿ ಕಾಂಡೆಲ್ ಹಾಕದು ಪುಲೆ ಕಾಂಡೆಲ್ ಹಾಕದು ಪೋಂದುಲ್ಲ ಮಾರ ಪುಲೆ ಕಾಂಡೆ 10 ಗಂಟೆಗೆ ಸೂರ್ಯ ಉಂಡುದುಲೆ ಅಂಚ ಪುಲೆ ಕಾಂಡೆಲ್ ಹಾಕದು ಎಂಕಲ್ ಪಿದಾಡೊಂದು ಪೋಪು ನಿತ್ತೆ ಒಂಜಿ ಇಲ್ಲಡೊಂಜಿ ಚಾ ಬಾರ್ದು ಹತ್ರ ಬಕ್ಕ ಇಲ್ಲಡೊಂಜಿ ಚಾ ಬಾರ್ದು ಇತ್ತ ಪಿದಡ್ನಿ ಬಟ್ ದೂರ ಬಂದು ಗೊತ್ತಜ್ಜಿ ಇತ್ತ ಪೋಂದುಲ್ಲ ಪೋದ್ನಿಕಲೆ ತೋಚ್ಪಾವ ಏನ ಜಾಗ ಬಂದು ಇಂಕಲ ಗೊತ್ತು ಜನಲ್ಲೇ ತುಂಬೊಂದುಲ್ಲೇರು ಅಂಚ ನಮ್ಮ ವ್ಲಾಗರ್ ಅತ್ತೆ ಅಂಚ ಧರ್ಮದಿರ್ಗೂರು ಮಕ್ಕಳ ನಟ್ಟು ಏನೋ ಏನನ ಒಂಜಿ ಕೊಲಮೆದ ಬೇಲ ಒಂದು ಅರ್ಧಂಬರ್ಧ ಇಲ್ಲಡ್ ಪಿದಾಡ್ನು ಮುಲ್ಪ ಬತ್ತು ಒಕ್ಕುನು ಆತೆ ಅಮ್ಮ ಸೊರಡು ಈತಿ ಬಲ್ದಾತೆ ನಂಚೂರು ಅಂಚತ್ತೆ ಎಂಗ್ಲಿತ್ತೆ ಬಂದಲ್ಲ ಅಲ್ಲೇ ಒಂದಂಜಿತ್ಲೆ ಬ್ಯಾರಿಂದಂಜಿ ಗಫುಲ್ ಎಂಕಲ್ ಫಸ್ಟ್ ಏನ್ ಬ್ಯಾರಿನ್ ಬಂದಾಗ ಮೂಲಂಚೂರು ಎದುರ್ಬೋದು ಒಂಜಿ ಇಲ್ಲುಂಡು ಏನ್ ಫಸ್ಟ್ ಅಲ್ಪ ಎತ್ತೀನಿ ಡಿ ಕ್ಯೂ ದ ಬಿರಾವ್ಡ್ ಫಸ್ಟ್ ಬಂದಾಗ ಬಕ್ಕೆತ್ ಎಂಗ್ಲ್ ಬ್ಯಾತೆ ಏರಿಯಾ ಶಿಫ್ಟ್ ಆತಿ ಎಲ್ಲ ಐಡಿಯಾ ಹೋಗಿ ಬಂದು ಅಂಚ ದೂರ ಮೇಡಮ್ ಓ ಅಂಚ ಹಾ ದೂರಾಗೆ ಕಾಂಡಲ್ ಹಾಕಿದ್ದು ಗೋಬಿ ಹಾ ಗೋಪಿ ಕೇಳು ದೂರ ದೂರ ಬಂತೀನಿ ಇದು ರಪ್ಪ ಪನ್ನೆ ರ್ಯಾಬಿಟ್ ತಿನ್ರಗ ಬಕ ಬರ್ಡ್ ಬರ್ಡ್ ತಿನ್ಪಾರ ಕಾಂಡ ಕಾಂಡ ಅಡೆ ಬರ್ಡ್ ಚಿಕನ್ ಬರ್ಡ್ ಬರ್ಚ ನರಕ್ಕ ಏನೇ ಬರ್ಡ್ ಬರ ತಿನ್ಪುನಾಲೆ ವರ ರ್ಯಾಬಿಟ್ ತಿನ್ಪೇನ್ ಪೋಲು ವರ ಬರ್ಡ್ ತಿನ್ಪೇನ್ ಪೋಲು ಸೊ ಗೈಸ್ ತಲೆ ಎಂಕಲ್ ಬರ್ಪುನ ಜಾಗ ಒಂದೇ ತಲೆ ಇತ್ತ ಬತ್ತ ಆಲ್ಮೋಸ್ಟ್ ಕೈತಲು ಅಯ್ಯೋ ಗಾಡಿಯ ದೇವರವೇ ಒಟ್ರ ಸೀಸನ್ ಅಲ್ಲಿ ಒಂದುಲ ನಾನು ಎಂಕಲ್ ಒಂದರೆ ಪಾರ್ಕಿಂಗ್ 3 ತಾಸ್ನೇಮ್ದ ಇಡ ಮುಟ್ಟಲ್ಲ ತೂಕಪ್ಪ ಏರ್ಲ ಪಿರ ಪಾರ್ಪುನಕ್ಕೆ ಲುಕ್ ಬರುತ್ತೆ ತಿಂಗ ಸೊ ಗಾಯ್ಸ್ ಎಂಕಲ್ ಇತ್ತೆ ಒಂಜಿ ಬ್ರೇಕ್ಫಾಸ್ಟ್ ಸ್ಪಾಟ್ ಒಂದು ಬ್ಯಾರಿಂಡ್ ಮಸ್ತ್ ಪರಾತ ಮಾಡ ದುಂಬುದ ಎಂಚ ಮಾಡ ಲಾಸ್ಟ್ ಟೈಮ್ ನಿಕ್ಲು ಒಂದು ತೂದುಪ್ಪರ್ ಬರ್ಡ್ ಬೊಕ್ಕ ರ್ಯಾಬಿಟ್ ಒಬ್ಬರು ಎತ್ತಿನ ಏರಿ ಒಂದು ಸತ್ತ ಅಂಚಿಂದನೆ ಕುಡೊಂಜಿ ಝೂ ಪುರ ಎತ್ತಿನ ಬಟ್ ತೂಕ ಏನೊಬ್ಬರು ಉಂಡು ಅಂದರೆ ನಮ್ಮ ಊರುಡು ಬಾದಾಮ್ದ ಮರ ಉಂಡುತ್ತಲ್ಲ ಒಂದು ಬಾದಾಮ್ದ ತೋಟ ಒಂದು ಬಾದಾಮ್ದ ಗಿಡದಲ್ಲಿ ಬಾದಾಮ್ದ ಮರ
ಅಲ್ಲೇ ಒಂದದಿಲ್ಲ ತಸ್ನೀಮ್ ಫಾರ್ಮ್ ಬಂದು ತಸ್ನೀಮ್ ಸೂಪರ್ ಮಾರ್ಕೆಟ್ ಮಂಡ ಇಂಚ ಸೂಪರ್ ಮಾರ್ಕೆಟ್ ಅತ್ತು ಫಾರ್ಮ್ ಒಂದು ಇಂಚ ಗಿಡ ಬರುಂಡು ಫುಲ್ ಲೈಟ್ಸ್ ಮಾತಾಡು ಇಂಚ ಬರ್ತದೆ ಅಲ್ಲಿ ಇಂಚ ಫುಲ್ ಅಲ್ಪ ಟೇಬಲ್ ಪಾಡ್ದು ಪಿದ ಹಿಡ್ಕುಲ್ಲುನ ಅವ್ರು ಉಲ ಹಿಡ್ಕುಲ್ಲಾರೆಂಡು ಓಲ್ ಅಲ್ಪ ಎದುರು ಉಲ ಹಿಡ್ಕುಲ್ಲಾರೆ ಮೂಲೆ ಎದುರು ಹಿಡ್ಕುಲ್ಲಾರೆ ತಸ್ನೀಮ್ ಟ್ರೆಡಿಷ್ನಲ್ ರೆಸ್ಟೋರೆಂಟ್ ಅಂತ ಬರುತ್ತೆ ಇಂಚಾಗಲೇ ಒಂದು ಪುರ ಫುಲ್ ಐತಾನೆ ಜಾಗಲು ಪುರ ಇಂಚಿ ಬತ್ತೆ ನನಗೆ ಒಂದು ಮಿತ್ತುಡು ಬರುತ್ತಲ್ಲ ನಮ್ಮ ಊರುಡಣ್ಣ ಮಾಡಲ್ ಮಾಡುವರು ಮಕ್ಕಳಿಂದ ಖರ್ಜೂರದ ಏನನ್ ಪೇರು ಒಂದೊಂದಿತ್ತರು ಅಲ್ಸರ್ ಬಕ್ಕ ಒಂದು ಕೆಲವು ಕಿಚನ್ ಮಸ್ತ್ ಮಕ್ಕಳು ಅಲ್ಪ ಕಿಚನ್ ಇತ್ತಾರೆ ಮುಲ್ಪ ಓಲೆ ಅಲ್ಲಿ ಝೂ ಉಂಡ ಅಡೆ ಬಕ್ಕ ಬೈ ಸಂದಿತ್ತ ಬ್ರೇಕ್ಫಾಸ್ಟ್ ತಿನ್ಪುನ ಜಾಗ ಸೊ ನಾನು ಓಲಿ ನಂದು ಗೊತ್ತಿಚ್ಚಿ ಸ್ವಲ್ಪ ಕುಲ್ಲ ದಾದ ಒಂದು ಹೆಂಗೆಲ್ಲ ಕಲ್ಸುತ್ತು ಬರಂದಿಲ್ಲೇರು ಫುಲ್ಲು ಬತ್ತಂಡು ಬೆಚ್ಚ ಬೆಚ್ಚ ತಿಂಕ ಪೂರ ಜನ ತಿನ್ಕೊಂಡು ಮೂರು ರೋಟಿ ಬೆಚ್ಚ ಬೆಚ್ಚ ಕನ್ನಡ ಬೀನ್ ಕಪ್ಪೆ ಲಿವರ್ ಒಂದು ಓಕೆ ಅಲ್ಲಿ ಒಂದೊಂದು ನಾನು ಇತ್ತನು ಒಂದೊಂದು ಸ್ಪ್ರಿಂಗ್ ರೋಲು ಒಂದೊಂದು ಆಮ್ಲೆಟ್ ಒಂದು ರೋಟಿ ಒಂದು ಬೀನ್ ಒಂದು ಲಿವರ್ ಇನ್ನೆಲ್ಲ ಬ್ರೇಕ್ಫಾಸ್ಟ್ ನಮ್ಮ ಸ್ಕ್ರಾಂಬಲ್ಡ್ ಮಾಡ್ತೀನಿ ಅಂತ Into walking table. Okay. Butera. Betul. ಕಪ್ಸ್ ಬರೋದಿತ್ತು ನನಗೆ ಅಲ್ಲೊಂದು ತೊಪ್ಪು ದಿತ್ತಾರೆ ಎಂಟ್ರೆನ್ಸ್ ಇಡು ತೊಪ್ಪು ಹೋಯ್ಕು ಗೊತ್ತಂಡೆ ಝೂಟ್ ಉಪ್ಪುನ ಕೊರ್ರೆ ಇಂಚಿಡ್ದು ಭಯ ರೈಟಾ ಒಂದು ಪಾರಿವಾಳ ಒಂದು ಪ್ಯಾರಟ್ ಬೇಬಿಗೆ ಆಯ್ತಾ ಪಾರಿವಾಳದ ತಟ್ಟಿದ ಇದಕ್ಕೆ ಇನ್ನಿದ್ದು ಮಲ್ಲಾತಿನ ಅವಳ ನೀವು ಗುಂಪಂಜಿ ಮೂಜಂಗ ಅಂದು ಒಂದೊಂದು ದಿನ ಇನ್ನು ಮಲಮಲ್ಲ ಪಾರಿವಾಳದಲ್ಲಿ ನೆಲ ಟುಪ್ಪುನ ಏನ ಪಕ್ಕಿಲ ಮಗ
ಹೆಡ್ದಾಲ ತೋಜ್ಜಿಯ ಅವು ಉಲೆ ಕೊಡಿ ಓ ಪೂಜಿ ಇದೇ ಮುಟ್ಟ ಜೋಡು ಅವು ಅದು ಬ್ಯಾಕೆ ದೂರ ಒಂದು ಪಕ್ಕಲ್ಲಿ ರಾಸಿಲ್ಲ ನಟ್ಟು ಮತ್ತೆ ಒಂದು ಏತು ರಾಸಿ ಐತೆ ಮೂಲರು ಇಲ್ಲದಲ್ಲ ಏನವ ಏನಮ್ಮ ಕೈ ಪತ್ತೊಂದಡೆ ಕಾರ್ ತಲೆನೆತ್ತ ಕಾರ್ ಒಂದು ಒಂದೊಂದು ಏನಂತ ಪೇರು ಫಾರಿಂದ ಗೋಲಿ అలాగే శక్తి వృద్ధి చెందులే ಒಂದೊಂಥರ ಪೂಂಜೆ ಬಟ್ ಒಂಥರ ಗುಂಡು ಪುಡ್ಕೇನ ಅದ ಒಂದು ಮಲ್ಲ ಇಲ್ಲದ ಪುಚ್ಚೆ ಒಂದು ಕೋರಿಲ್ ಅಲ್ಲ ಮುಲ್ ರ್ಯಾಬಿಟ್ ಅಲ್ಲ ಏನದ ಏನ ಅಲ್ಲಿಕ್ಕಿನ್ನ ಸ್ಮಾಲ್ದ ಬರಲಿ ಸ್ಮಾಲ್ದ ಎಲ್ಲ ಕಾಯಿ ಹಾಕಿ ಕುಪ್ಪಿ ಸಮ ಯಾಕಂತ ತಪ್ಪಕೊಂಡದೆ ಅಲ್ಲ ಮುಳಂಜಿ ಬರ್ತೀನಿ Cool. Tiga. Paneer ಬರ್ಪು. ಒಂದು ಬರ್ಡ್ಸ್. ಅಲ್ಲ ಒಂದಲ್ಲ ಕೋಕೋ. ಕೋಕತ್ತು ಫ್ಲೋರ್ ಅಬ ಕಾಲಿನ ಕಳ್ಸಿನಿ. ಒಂದೊಂದು ಮಲ್ಲದ ಒಂದು ಅಬ್ಬಿನ ಒಯ್ತು ಮಾಡ್ದಿತ್ತು. ಪಡತ್ತಲ ಜಾಗ್ರತೆ. ಒಂದೊಂದು ತಿನ್ನೆಗೆ. ಬರ್ಲಿ. ಅಲ್ಲ. ಬೂಟ್ ಪೌಡರ್ ಅವು ಬೂಟ್ ಪಾತ್ ತಿನ್ಪು ಜಾವು ಎಲ್ಲ ಕೊರ್ಲೆ ಅವು ಇವ್ನು ತಿನ್ಪುಜಿ ಅದಕ್ಕೆ ಕೊಡ್ಕೊಂಡು ಜೋಕುಲು ಬರ ಕೊಡ್ತೇವೆ ಹತ್ತು ಅವು ತಿತ್ತು ನೆಲವಿಗೆ ಅವು ಎತ್ತೊನ್ನಾಗ ತಿತ್ತುವಾಗಿ ಅಂಚನ ಒಂದು ಉದ್ದತ್ತು ಅಲ್ಲ ಒಂದಲೆ ಕೊರ್ಲೆ ಒಂದೊಂದು ಕೊರ್ಲೆ ಹಾಂ ಕೊಡಂಜಿ ಮೇರೆ ಕೊಂಚ ಕೊರ್ಲೆ ರಿಯಾ ಮೆಲ್ಲ ಮೇರೆ ಕೊರ್ಲೆ ಕೈ ತಿಂಪು ಇದೆಲ್ಲ ತಿಂಪು ಎದುರು ಬಿಡ್ಲೆ ಕೈ ಹಾಫ್ ಮಂತ್ ಕೊರ್ಲೆ ಆಯ್ಕೆ ಎದುರ್ಬೋದು ಕೊರ್ಲೆ ರಿಯಾ ಎದುರ್ಬೋದು ಕೊರ್ಲೆ ನಲ್ಲ ಬೋಲೆ ಹಾಂ ಕೊರ್ಲೆ ಇಜ್ಜಿ ರಿಷಿಕಾ ನೆಕ್ ಕೊರ್ಲೆ ಮುಲ್ಪದೆ ಕಲೆ ಹಾಂ ಕೊರ್ಲೆ ಹಾಂ ಬಿಡ್ಲೆ ಬಲೆ ಹಾಂ ಹೌದಲೆ ಊರುಡು ಮಾರ ರೋಡ್ ಸೈಡ್ ಬಾಲ್ತಂದು ಮೂಲಿಂಚ ನೆತ್ತಲೆಡ್ ಬಾತು ತೂಡ್ ನಮ್ಮ ಎತ್ತಲೇನು ಗೂಡ್ದಲೆಡ್ ತೂಪು ನಂಚಿಂದ ಪರಿಸ್ಥಿತಿ ಪೈ ಒಂದು ಆಸ್ಟ್ರಿಚ್ ಆತ ಒಂದು ಆಸ್ಟ್ರಿಚ್ ತಲೆ ಒಂದು ಆಸ್ಟ್ರಿಚ್ ಮೂಲಂಜಿ ಒಂದು ಟಾಗರ್ ಉಂಟು ಟಗರು ಅಲ್ಲ ಕುದುರೆ ಕೊಂಚ ಕೊರ್ಲೆ ಅವಲಂಜಲ ತುಲ್ಲರ್ನಲ್ಲ ಪಿರೋಡು ಲೆತ್ತಿಂದಿಯರ ಟುಕ್ಕು ಒಂದು ಹಾಂ ಕೊರ್ಲೆ ಒಂದಂತ ಕೊರ್ಲೆ ಹಾಂ ಅಯ್ಯೋ ವೈಪ್ಲೆ ಆಯ್ತಾ ಮೊನ್ನೆ ಒಂದಂಜಿ ಪೆತ್ತ ಏನಪ್ಪ ಮೂಲಂಜಿ ಪೆತ್ತ ಉಂಡು ಅವು ಹೇರ್ ಸ್ಟೈಲ್ ಇತ್ತದ ಜೋಕ್ಲ ಒಬ್ಬರ ಸ್ಟೈಲ್ ಉಂಟು ಪೂಜಲ್ ಎದುರು ಬಿಡ್ದು ಅರ್ಧ ಕೊರ್ಲೆ ಒಂದು ನಿಮಿಷ ಎಡೆ ಕೊರ್ಲೆ ಅಗ್ಗಿ ಐಟು ಕೂಡ ಉಂಡಿ ನಾನು ಕಿನ್ನ ಹೂವಲ್ಲ ಏನೋ ತೊಂದಿಲ್ಲ ಕುದುರೆ ಉದ್ದ
ಜಾಕಿ ಉಂಡು ಬರ್ಬಾರ ಓಡ್ರಿ ಇಲ್ಲಿ ಅಂತೀರಿ ಎದುರು ಬಲೆ ಯಾ ಬ್ಯಾತೆ ಕೊಡ್ಲಿ ರೀ ಬಲೆ ಎದುರು ಕೊಡ್ಲಿ ಬಲೆ ಹಾರ್ಸ್ ಉಂಟ ಕಕ್ಕೆ ಬರೋಂಡ ಮಲ್ಲ ಸೈಜ್ ಅಂದಲ್ಲ ಅವಸ್ಥೆ ಉಂಡ ಮೂಲ್ತಲೆ ಕಕ್ಕೇನು ಬರೋ ತಾಂಕುನ್ನಟ್ಟೆ ಊರುಡು ಅಲ್ಪ ಅಲ್ಪ ಬಲ್ತೊಂದು ಪುನ್ನಟ ಕಕ್ಕೆಯನ್ನು ಜೂಟುಬಾರ್ದು ತೂಪುನ ಅಡೆಮುಟ್ಟದ ಅವಸ್ಥೆ ಉಂಡು ಮೂಲು ಕಕ್ಕಿ ಅಲ್ಲ ಉಂಬೆ ಅಲ್ಲ ಸೀಕದ ಇಲ್ಲಲ್ಪ ಬರ್ತದೆ ಕಾಯ ಬನ್ನೊಂದು ಉಪ್ಪು ఆయన సಮೇತ ముళ్ళు జూటుబార్దు సాంకున్నాడు ముట్ట అతను అతమ్మ అంతే మూలు మస్తుండు మూలు బర్డ్ ಒಂದು ಕೋರಿ ಕಿನಗಿನ್ನ ಕೋರಿಲು ಒಂದೊಂದು ಡಿಫ್ರೆಂಟ್ ಕಲರ್ದ ಪಾರಿವಾಳ ಒಂದೊಂದಿದೆ ಒಂದೊಂದು ಏನಗೆ ಐಬೀಸ್ ಬರ್ಡ್ಗೆಲೆ ಒಂದು ಕೋರಿ ಜಾತಿದ ಕರಡೆ ನೆಟ್ಟೆಲ್ಲ ಮಂಗಿ ಅಲ್ಲೇ ಮಂಗ ಎಂತಿದಾರ ಮಂಗ ಜಾತಿದೆ ಮಂಗ ಗಂಚಿಂಚಿ ಬೋರೆ ಏನ ನೆಟ್ಟು ಒಬ್ಬ ದೇವರ ಅಯ್ಯೋ ದೇವರ ಅಲ್ಲೊಂದಿದುಲೆ ಒಂಜಡೆ ಅವ ಆಯ್ತಾ ಕಿನ್ನಿಲ್ ಬರೋದಿತ್ತ ಮೂಲಂಜಂಡ ಸೈದುಂಡಿಯ ಪುರ ಸೈದುನ್ ಪುರ ಕೈಟ್ ಬತ್ತಗನ ಮೇ ಜೇದಿನ ಆಯ್ತಾ ನಿದ್ರದ ಟೈಮ್ ಜೇದನ ಬಾ ಜೇದನ ನಿದ್ರನ ಅವು ತಿನ್ಪಿಜಂದಿ ಅವು ಬರ್ಚ ಮಸ್ತು ಬರ್ಚಿ ಅಲ್ಪ ಮಸ್ತು ಅದೇ ಒಂದು ನವಿಲ್ತಲ್ಲ ನವಿಲ್ ಒಂದು ಬರೋ ಕೋರಿ ಒಂದು ಐತಿ ನಾವು ಬೇವಲೆ ಒಂದು ಕೋರಿ ಒಂದು ಊರ್ದಾನೆ ಪುರ పోయి జింకెలుండు ఏత మళ్ళీ అది ఆస్ట్రిచ్తులే ಮಂಡೆ ಕುಕ್ಕು ಹೋಗಿ ಮಂಡೆ ಅಂದ ಮಂಡೆ ಕುಕ್ಕೊಂಡು ಟಕ್ಕ ಹೊಟ್ಟೆ ಹಬ್ಬನಿಗೆ ಅಂದ ಒಂದು ಆಸ್ಟ್ರಿಚ್ ಮುಳ್ಳಂಜಿ ಆಸ್ಟ್ರಿಚ್ ಎಮು ಸಾರಿ ಒಂದು ಎಮು ಒಂದು ಏಡು ಬುರ ಏಡು ಅಲ್ಪ ದೀಚರು ಅಲ್ಲೊಂದು ಜಿಂಕೆದ ಒಂಜಿ ಕೊಂಬು ಹೋತನು ಓನಪ್ಪ ಒಂದು ಜಿಂಕೆದ ಒಂಜಿ ಕೊಂಬು ಹೋತನು ಮಕ್ಕೊಂದು ಆಮೆತಲ್ಲ ಆಮೆದ ಕಿನ್ನಿಲುಂಡು ನೆತ್ತಟ್ಟು ಮಂಡಾಡಿಗೆ ಬಾರ್ದು ಜೇದ ಒಂದಲ್ಲ ಒಂದು ಟಗರು ಏತ್ ಮಲ್ಲ ತುಲೆ ಕೊರ್ಲೆ ರಿಯಾ ಕೈತಲ್ ಬಲೆ ಮೂಲು ಬಲೆ ಹಾಂ ಬಿಡ್ಲೆ ನಾನು ಬಿಡ್ಲೆ ಅಲ್ಲಿ ತರ್ಬೇಕೊಂದು ಊರ ಟಾಟೈಸ್ ಕಿನಕಿನ ಟಾಟೈಸ್ ಪೊಯ್ ಬಲ ಮುಳ್ಳಂದಿ ಉಂಡದಲ್ಲ ಮುಳ್ಳಂದಿ ಓಲ ಮುಳ್ಳಂದಿ ಇಂದು ಎಮ್ಮು ಅದು ಪೋಡು ಎಮ್ಮು ಹಾಂ ಹೌದು ಗೆತ್ತ ಅಲ್ಲಿ ಒಂದೊಂದು ನೆಕ್ಕೊಂಜಿ ಕೊರ್ಲೆ ರಿಷಿಕ ಕೊರುಂಡ ಹಾಂ ಅಯ್ಯೋ ಕೊರ್ಲೆ ನಾನೇನುಂಡು എന്നിട്ട് ಬಗೆ ತೊಂಡು ಬಾತ್ ಕೋಳಿ ಒಂದು ಪುರಾಣ ಯೋಜನಾ ಬಾತ್ ಕೋಳಿ ಬಗೆ ತಗೊಳ
ಏನೋ ಅಲ್ಲಿ ಒಂದೊಂದು ಹೋಲ್ತಲೆ ಹೋಲ್ ಗುಮ್ಮೆ ಒಟ್ಟಂಜನ ವೈಟದ ಹಾಕ್ತಿಂದು ಒಂದು ಬರೋ ಗಿಳಿಬುರ ಒಂದು ಆತನೆ ಒಂದು ಮೊಲ ಮೊಲ ಒಂದು ಪುಂಡದೆ ಹೋಯ್ ಬಲೆ ಒಂದು ಪೂರ ಸ್ಮಾಲ್ ಗಿಳಿ ಒಂದು ಪೂರ ನೆಟ್ಟು ತೋಜ್ಜೆ ಆ್ಯಕ್ಚುಲಿ ಅಂಚೆ ನೆಟ್ಟು ಪಾಡ್ದೇರು ಬಲೆ ಪೈ ಹಾಂ ಬಲೆ ಓ ಹಾರ್ಸಿಗೆ ನೆಕ್ಕದಿನ ಪಲ್ಲೆ ಡಾಂಕಿ ಸಿಂಪಲ್ ನೆಕ್ಕ ಕೊರ್ಲೆ ನೆಟ್ಟ ಪೊಲೆ ಅವನಿಗೆ ಇದ್ನಾಗ ಆಪಿಸ್ ಕೊರ್ಲೆ ನಾ ಮುಲ್ಲ ಮುತ್ತಿತ್ತು ನಾ ಬಾಯ್ ಬಾಯ್ ಬಲೆ ಅಣ್ಣ ಅಂಚ ಒಂಜಿ ಝೂ ಬ್ಯಾರೆ ಉಂಡು ಅಂಚಿ ಅಂಚಿತ್ತ ಗಾಯಿಸ್ತಲೆ ಫೈನಲಿ ಎಂಕಲ್ನ ಒಂಜಿ ಆಂಡು ಟ್ರಿಪ್ ಆದ್ ತಸ್ನೀಮ್ ಫಾರ್ಮ್ ಪೋಯ ತಿಂಡ ಮೊಕ್ಕೊಂಜಿ ರೌಂಡು ಝೂ ತೂದು ಬತ್ತ ಅದಾ ಅಂಚೆ ಎಂಕಲಿತ್ತ ಪಿದಾಡ್ನು ನಾನು ಆಣೆಗಲ್ಲ ಒಂದು ಇದಕ್ಕೆ ಉಂತ ಬ್ಲಾಗ್ನು ನೆಕ್ಸ್ಟ್ ಕುಡಂಜಿ ಬ್ಲಾಗ್ ಬರ್ಪ ಇಟ್ಟು ಏನೋ ನಂಗೆ ಗೊತ್ತಿಜ್ಜಿ ತೋಚ್ಪವನಿಗಲ್ಲ ಏನೊಬ್ರು ನಂದು ಸೊ ಟ್ರೈ ಮಲ್ಪ ಕೋಶಿಶ್ ಆಯ್ತು ಇಂಚೆ ಗೊತ್ತುಂಡು ಆಲ್ಮೋಸ್ಟ್ ಉಪ್ಪುಂಡು ಬಟ್ ಎಂಕಲ್ನ ಚಾನಲ್ ತೂಪುನಗಲೆ ಒಂಜಿ ಗೊತ್ತು ಮಲ್ಪಡತ್ತೆ ಬೇರೆ ಊರು ಏನುಂಡು ಬಂದು ಅಂಚೆ ಎಂಕಲಿತ್ತು ನಿನಗೆ ಬ್ಲಾಗ್ ನಿಂತವ ಸೊ ಅಂಟಿಲ್ ದೆನ್ ನೆಕ್ಸ್ಟ್ ಬ್ಲಾಗ್ ಮುಟ್ಟ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು ಗೈಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬರ್ಕನಾ